ನಮಸ್ಕಾರ ಫ್ರೆಂಡ್ಸ್ ಏಪಲ ಕುಷ್ಟು ಪ್ಲೇ ಏಪಲ ತೇಳ್ತೊಂದು ಪ್ಲೇ ಎನ್ನ ಪುದರ ಅಶ್ವತ್ಥಜಿ ಪಂಡದು ಅಂಚನೆ ಎಡ್ಡ ರೀತಿಯ ದೊಂಬುಲುಂಡು ಬರ್ಸಲ ಬರೊಂದುಂಡು ಅಂಚನೆ ಗಂಟೆ ನೋಡ ಕರೆಕ್ಟ್ ಒಂಜರೆ ಆತಂಡೆ ಯಾನೈತೆ ಕುಡ್ಲಾರ್ದು ಬತ್ತನಾತೆ 35 ದಿನತ್ತ ಮೂವಿ ಶೂಟಿಂಗ್ ಮುಗಿತದು ಬತ್ತನಾತೆ ಅಂಚನೆ ಎಡ್ಡ ರೀತಿಯ ಬಚ್ಚುಂಡು ಫ್ರೆಂಡ್ಸ್ ಸೀದಾ ಇಲ್ಲಡೆ ಪೋಂಡು ಅಂಚನೆ ನಿಕ್ಲೆಗೆ ಈ ವಿಡಿಯೋಡು ಕುಡ್ಲಾಡೆಯನ್ನು 35 ದಿನ ಇತ್ತೆ ಫಸ್ಟ್ ಶೆಡ್ಯೂಲು 17 ಪರ್ಪದ 17 ಟೋಟಲ್ ಅದು 35 ದಿನ ಇತ್ತೆ ಅಂತ ತೋಜುಂಡು ಕರೆಕ್ಟ್ ನೆಂಪಿಜ್ಜಿ ಇತ್ತೆ ಸೀದಾ ಕುಡ್ಲಾಡ್ದು ಬತ್ತನೆ ಇಲ್ಲಡೆ ಇತ್ತೆ ಗಂಟೆ ಒಂಜರೆ ಆತನು ಫ್ರೆಂಡ್ಸ್ ನಮಿತ್ತೆ ಸೀದಾ ಇಲ್ಲಡೆ ಪೋದು ಚೂರು ಜಪ್ಪುಗ ಅಂಚನೆ ಕುಡ್ಲದ ಕೆಲವು ರೀತಿಯ ಪ್ಲೇಸ್ಗೆ ಒಂದು ಪೋತೆ ಐನ ಬಗ್ಗೆ ಮಾತ್ರ ನಿಕ್ಲಿಗೆ ತೇರಿಪಾಪೆ ಫ್ರೆಂಡ್ಸ್. ಹಾಯ್ ಫ್ರೆಂಡ್ಸ್ ಇದು ಗಂಟೆ ನೋಡ ಕರೆಕ್ಟ್ ಆಜೆ 11 ಹೊತ್ತಂದ್ರೆ ಇದು ದೂರ ಓಪಣೆ ಬಂದಡ ನಮ್ಮ ಸೀದಾ ಕುಡ್ಲಾಡ್ದು ಸೀದಾ ಬಜೆಪಿಗೆ ಓಪಣೆ ಒಂದು ಇಲ್ಲಿ ವರ್ಕೊಂಡು ಆಯ್ಕೆ ಪೋಪಣೆ ಅದೇ ನಮಿತ್ತ ಸೀದಾ ಪೋಯಿ ಇತ್ತೆ ಪಿದಾರ್ತಜಿ ಇತ್ತೆ ಚಾಯ್ ಪಂದ ಪರ್ದು ಪೋಪಣೆ ನಮಿತ್ತ ಸೀದಾ ಕುಂಬಳೆ ಬಸ್ಕು ಬರ್ತದೆ ಸೀದಾ ಕುಂಬಳೆ ಪೋಯಿ ಫ್ರೆಂಡ್ಸ್ ಬಲಿ ನಮಿತ್ತ ಸೀದಾ ಪೋಯಿ ಚಾಯ್ ಪಾರ್ದು ಸೀದಾ ಪೋಪಣೆ ಚಾಗಿದಾಯ್ತು ಇತ್ತನ ಬಂಡ ಓಡುಪಾಲೆಲ್ಲ ಕೋಡೆ ಇರ್ಲದ ಬಟಾಟೆ ಕಾಜಿ ಪಿತ್ತನೆ ನಮಿತ್ತ ಸೀದಾ ದೂರ ಬಂಡ ಕುಂಬಳೆ ಹೋಗಿ ಅಂಚನೆ ಯಾನೆ ಕುಂಬಳೆಗೆ ಎತ್ತೆ ಅಂಚನೆ ಪಿರಿಪಿರಿ ಬರ್ಸ ಬರೊಂದಿತ್ತಂಡೆ ಅಪ್ಪಗ ನೆನಪಾನ ನಮ್ಮ ಸೀದಾ ಒಂಜಿ ಹೋಟೆಲ್ಗೆ ಪೋದು ಒಂಜಿ ಚಾಯ್ ಬರ್ಕ ಪಂಡದು ಸೀದಾ ಒಂಜಿ ಹೋಟೆಲ್ಗೆ ಪೋದು ಅಲ್ಪ ಒಂಜಿ ಚಾಯ್ ಆರ್ಡ್ರ್ ಮಾಂತ ಎಲ್ಲ ರೀತಿಯ ಚಾಯ್ ಎಡ್ಡೆ ಇಚ್ಚಂಡೆ ಪಿದೆ ಎಡ್ಡೆ ರೀತಿ ಕ್ಲೌಡ್ ಇತ್ತಂಡು ಬರ್ಸ ಬರ್ಪನ ಲಕ್ಷಣ ಎಲ್ಲ ಇತ್ತಂಡು ಅಂಚನೆ ಒಂಥರ ತನಕ ಬಸ್ ಬತ್ತಂಡು ಕುಡ್ಲ ಓಪನ ಮಲಬಾರ್ ಬಸ್ ಬತ್ತಂಡು ಮಂಗಳೂರ ಹಾಯ್ ಫ್ರೆಂಡ್ಸ್ ಯಾನಿದು ಓಲುಳ್ಳ ಪಂಡ ಲಾಲ್ಬಾಗ್ KSRTC ಬಸ್ ಸ್ಟ್ಯಾಂಡ್ ಜತ್ತದು ಅಲ್ಪಡದು ಸೀದಾ ಪ್ರೈವೇಟ್ ಬಸ್ ಬರ್ತದೆ ಸೀದಾ ಬಜೆಪೆಗೆ ಬತ್ತೆ ಇಂದು ಬಜೆಪೆ ಟೌನು ಬಜೆಪೆ ಮಾರ್ಕೆಟ್ ಅಲ್ಪಡದು ಸೀದಾ ಫ್ರೆಂಡ್ಗೆ ಕಾಲ್ ಮಂತೆ ಓಡೆ ಬರೋಣ ಪಂಡದು ಅಪ್ಪಗ ಆಯ ಪಂಡೆ ಸೀದಾ ಅನ್ನಪೂರ್ಣೇಶ್ವರಿ ಟೆಂಪಲ್ ಸುಂಕದ ಗಟ್ಟೆಗೆ ಬಲ್ಲ ಪಂಡದು ಆಯ್ ಮ್ಯಾಪ್ ಕಡಪಡೆ ಸೀದಾ ಟೆಂಪಲ್ಗೆ ಪೋಯ ಅಲ್ಪ ನಮ್ಮ ಸಿನಿಮಾದ ಪೂಜೆ ಒಂದಿತ್ತಂಡು ಫಸ್ಟ್ ಡೇ ನಮ್ಮ ಸೀದಾಡೆ ಪೋಯ ಅಂಚನೆ ಪಿರಿವಿರಿ ಬರ್ಸ ಬರ್ಪನ ಲಕ್ಷಣ ಎಲ್ಲ ಇತ್ತಂಡು ಅಂಚನೆ ಸೀದಾ ನಾಮ ದೂರ ಬಂಡ ರೂಮ್ಗೆ ಹೋಯ ಅಂಚನೆ ಸಿನಿಮಾ ಆಫೀಸ್ ಹಿಡಿದು ಸೀದಾ ರಾತ್ರಿ ನಮ್ಮ ಉಣಿಯರ ಪೋಯ ಕೋರದ ಸುಕ್ಕ ಅಂಚನೆ ಒಣಸುವರ ಎತ್ತಂಡು ಭಾರಿ ಪೊರ್ಲುಡು ಒಣಸು ಅಂತದ್ದು ಅಲ್ಪಡದು ನಮ್ಮ ಸೀದಾ ಮಣತನಿ ಕೆಲಸ ಶುರು ಅಂತ ಭಾರಿ ಪೊರ್ಲುಡ ಕೆಲಸ ಶುರು ಅಂತ ಪ್ರೊಡಕ್ಷನ್ ಅಂತ ಅಂಚನಿತ ಗಂಟೆ ನೋಡ ಕರೆಕ್ಟ್ 9 ಗಂಟೆ ಆಗ್ತದೆ ಎಡ್ಡೆ ರೀತಿ ಮಲ್ಲ ರೀತಿ ಕ್ಲೈಮೇಟ್ ಎಡ್ಡೆಜ್ಜಿ ಯಾನಿತ್ತೆ ಓಲುಳ್ಳ ಪಂಡ ಬಜೆಪ್ಪೆ ಸೈಡ್ ಒಂಜಿ ಕುಟ್ಟಿ ಪಲ್ಲ ಇದ ಪಂಡ ಪೆರೆಕ್ ಸರಿಯ ಪುದರ್ ಗೊತ್ತುಜಿ ಅಂಚನಿತ ಶೂಟಿಂಗ್ ಆವೊಂದುಂಡು ಯಾನಿತ್ತೆ ಮೂಳು ಪ್ರೊಡಕ್ಷನ್ ಹೌಸ್ ಕೆಲಸ ಅಂತಂದುಳ್ಳ ಅಂಚನೆ ಪ್ರೊಡಕ್ಷನ್ ಹೌಸ್ ಅತ್ತ ಪ್ರೊಡಕ್ಷನ್ ಕೆಲಸ ಅಂತಂದುಳ್ಳ ಅಂಚನೆ ಮೂಳಿತ ಶೂಟಿಂಗ್ ಆವೊಂದುಂಡು ಇತ್ತೆ ಬೊಲ್ಪುಗು ಚಾಯ್ ಬರೋಡ ಚಾಯ ಬರೋಡಾತೆ ಅಡ್ಡೆ ಇನಿ ಆಜಿನ ದಿನ ಬಜಪೇಡಿ ಅಂಚನೆ ಎಡ್ಡೆ ರೀತಿ ಸೆಕೆಂಡ್ ಈ ಏರಿಯಾಡೆ ಅಂಚನೆ ಮುಳೆ ಮಿತ್ತೆ ಏರ್ಪೋರ್ಟ್ ಗಿಟ್ಟತ ವಿಮಾನ ಒಂದೇ ಉಪ್ಪುಂಡು ತೋಜಿನ ನಿಮಗೆ ವೀಡಿಯೋ ತೇನು ತೂಪ ಫ್ರೆಂಡ್ಸ್ ನಾವು ಕುಡ್ಲದ ಸ್ಪೆಷಲ್ ಏರ್ಪೋರ್ಟ್ ಮಂಗಳೂರು ಏರ್ಪೋರ್ಟ್ ದೂರ ಒಂಜಿ ಟ್ರ್ಯಾಕ್ಟರ್ ಬೋಪ್ನೋತ ಐನೆ ದೂರ ಒಂಜಿ ಇಲ್ಲುಂಡತ ಅವಳು ಶೂಟಿಂಗ್ ಒಂದು ಉಳ್ಳಾಯನೆ ಅವಳು ಎನ್ಮ ದಿನ ಶೂಟಿಂಗ್ ಉಂಡು ಅಂಚನೆ ಯಾನು 14ಗೆ ಬರ್ತನೆ ಅಂಚನೆ ಇನಿ 14 ಡೇಟ್ ಟೋಟಲ್ 5 ದಿನ ಉಂಡು ಫ್ರೆಂಡ್ಸ್ ಇಡೆ ಬತ್ತದು ಶೂಟಿಂಗ್ ಒಂದು ನಮ್ಮ ಆಫೀಸ್ ಮೂಲ ತುಳ್ಳಾಯನೆ ಸುಂಕದ ಗಟ್ಟೆ ಅನ್ಬಿಡ ಊರುಳ್ಳಾಯನೆ ಆಫೀಸ್ ಅಂಚನೆ ಐತೆ ಫುಡ್ ಬರು ಯಾನಿತ್ತೆ ಉಳ್ಳಾಯನೆ ಪ್ರೊಡಕ್ಷನ್ ಡಿಪಾರ್ಟ್ಮೆಂಟ್ ಉಳ್ಳಾಯನೆ ಎಡ್ಡೆ ರೀತಿ ಸೆಕೆಂಡ್ ಮುಳುಂಜಿ ಮರ ಉಂಡು ಆ ಮರ ತಲಿಟ್ಟು ಒಂದು ತೋಂಡ ಎಡ್ಡೆ ತಂಪುಂಡು
ಬೊಲ್ಪು ಆಜು ಗಂಟೆ ಹಿಡ್ದು ಸುರಾದ್ ಬೈಯಡ್ ಆಜು ಗಂಟೆ ಮೆಂಟ ಶೂಟಿಂಗ್ ಮುಗಿತದು ಸೀದಾ ಆಫೀಸ್ಗೆ ಬಿದಾಡಿಯ ನಮ್ಮಿತ್ತೆ ಬಜೆಪೆ ಟೌನ್ಗೆ ಎತ್ತಿಯನ್ ಕೀಡ ತುಲೆ ಬಾರಿ ಪೊರ್ಲದ ಯೂ ಪಾಯಿಂಟ್ ಬಾರಿ ಪೊರ್ಲುಂಡು ಟೌನ್ ತುಯ್ಯಾರ ಹೊರ ಎಡ್ಡೆ ರೀತಿ ರಶ್ ಉಪ್ಪುನ ಟೌನ್ ಆತಂಡೆ ಇಂದುವೆ ರೂಟ್ ಆದ್ ಕಟೀಲ್ಗೆ ಅಂತ ಪೋಪುನ ಒಂಜಿ ರೂಟ್ ಆತಂಡೆ ಬಜೆಪೆ ಬಾರಿ ಪೊರ್ಲುಂಡು. ಹಾಯ್ ಫ್ರೆಂಡ್ಸ್ ಎಂಚಿನ ಬರ್ಸ ಹೋಗ್ತಾನೆ ಗಂಟೆ ಗಂಟೆ ಕರೆಕ್ಟ್ 7:45 ಹೋಗ್ತಾನೆ ಭಯಂಕರ ಬರ್ಸ ಅಂದು ಓಲುಳ್ಳೈನ ಬಂಡ ಸುಂಕದ ಗಟ್ಟೆ ಬಂದ್ತಾರೆ ಓಲುಳ್ಳೈನ ಬಂಡ ಬಜೆಟ್ ಹಿಡಿದು ಚೂರು ದುಂಬು ಭಯಂಕರ ಬರ್ಸ. ನೆಕ್ಸ್ಟ್ ಡೇ ಶೂಟಿಂಗ್ ಹೋಳಿತ್ತಿನ ಪಂಡ ಮಂಗಳೂರು ಮಂಗಳದೇವಿ ಸೈಡ್ ಶೂಟಿಂಗ್ ಇತ್ತಂಡೆ ಬೊಲ್ಪುಗು ಚಾಯ್ ಬಾರದು ಸೀದಾ ಶೂಟಿಂಗ್ ಪೋಯ 5 ಗಂಟೆ ಮುಗಿತು ಸೀದಾ ಬೈಯಡು ಆಫೀಸ್ಗೆ ಬತ್ತ ಬಾರಿ ಪೊರ್ಲು ಶೂಟಿಂಗ್ ಆಂಡೆ ಬೈಡು ಫ್ರೆಂಡ್ ಆಕ್ಲೊಟ್ಟಿಗೆ ಕುಳಿದು ಸೀದಾ ಒಂಜಿ ತಟ್ಟುಗಡೆಗೆ ಹೋದು ಬ್ರೆಡ್ ಆಮ್ಲೆಟ್ ತಿಂದ ಬಾರಿ ಪೊರ್ಲುದ ಬ್ರೆಡ್ ಆಮ್ಲೆಟ್ ತಿಂದದು ಅಲ್ಪಡ್ದು ಸೀದಾ ಅವರ ಬಜೆಪಿಗೆ ಬಾರಿ ಎತ್ತಂಡು ಸೀದಾ ಬಜೆಪೆ ಟೌನ್ಗೆ ಸೀದಾ ಪೋಯ ನನ್ನ ಸೆಕೆಂಡ್ ಪಾರ್ಟ್ ಬರ್ಪುಂಡು.